ಫಿಲ್ಮ್. ಎಷ್ಟು ಕಾಮಿಡಿ ಇತ್ತು, ಎಷ್ಟು ಹ್ಯೂಮರ್ ಇತ್ತು, ಅದರಲ್ಲಿ ಅಷ್ಟೇ ಒಳ್ಳೆ ಮಾರಲ್ಸ್ ಇತ್ತು. ತುಳು ಸಿನಿಮಾ ರಂಗದ ಒಂದು ವಿಭಿನ್ನವಾದ ಪ್ರಯತ್ನ. ಲಾಂಗ್ ಟೈಮ್ ಜೆಟ್ ಲಾಫ್ಟರ್ ದೊಟ್ಟಿಗೆ ಸಿನಿಮಾ ಬೈದ್ರೆ. ಸ್ಟಾರ್ಟ್ ಬೆಂಡ್ ಮುಟ್ಟ. Just wow. First half ಅಂತೂ ಇರೆಗ್ ತೆಲ್ತು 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 ತೆಲ್ತದ್ದು ಸಾಕಾಪುಂಡು. ಫಸ್ಟ್ ಹಾಫ್ ಮಸ್ತ್ ಇಷ್ಟ. ಬೆನ್ನೆತ್ತ ಉಲಾಯ್ಡ್ ತೆಲ್ಪ ತೆಲ್ಪ ಅದು ಒಂಜಿ ಭಾರಿ ಮಲ್ಲ ಮೆಸೇಜ್ ನಮ್ಮ ನಿರ್ದೇಶಕರು ಕೊಡ್ತಾರೆ. It is tremendous. Heart touch ಆಪುನಂಚಿತ್ತಿನ ಒಂಜಿ ಕಂಟೆಂಟ್ ಕೊರಿಯರ್ ಸೂರಜ್ ಸರ್. ಮಲ್ಲ ಫೈಟ್ ಆಡಮರ ಅವು ಇಂದು ದಾಲಚ್ಚಿ ನೀಟ್ ಆದ್, ಶಾರ್ಟ್ ಅಂಡ್ ಸ್ವೀಟ್ ಆದ್, ಬಾರಿ ಪೊರ್ಲುದು ಸಿನಿಮಾ. ತುಂಬಾ ಎಂಜಾಯ್ ಮಾಡಿದೀವಿ. ಭಾರಿ ಕ್ಲಾಸ್ ಅದು. It is worth watch. ಇರೆಗ್ veg non veg ಬಂದ ಕನ್ಫ್ಯೂಷನ್ ಪುಡ್ಚಿ. ಉದರ್ non veg and movie 100% veg. ಏರ್ಲ ನಾನ್ ವೆಜ್ ಬಂದು ಫ್ಯಾಮಿಲಿ ಬರಂದೆ ಫ್ಯಾಮಿಲಿ ತೂಪುನಂಚಿನ ಸಿನಿಮಾ. ತುಳು ಇಂಡಸ್ಟ್ರಿ ಪ್ರತಿಯೊರಿಯೆಲ್ಲ ಬತ್ತದು ಸಿನಿಮಾ ತೂವೋಡು. Veg non veg.